Hi guys, welcome back to my channel. Maka kanan sama di Bardani. ಇನ್ನು ನಾವು ಪರಡಾತೆ ಇತ್ತೆ ಇಂಚಿದೆ ಉರ್ದು ದೋಸೆಗೆ ನಮ್ಮ ಕಡೆ ತಿತ್ತೀರು ನಾನು ದೋಸೆ ಮೈಪೂರು ಅಮ್ಮ ಬಂಡೆ ನಿಕ್ಕ ತಕ್ಕ ಮಲ್ಪು ನಾನು ಪಕ್ಕಿ ಮಲ್ಪ ಬೆಚ್ಚ ಬೆಚ್ಚ ಎತ್ತಿ ನಾನು ಇಟ್ಟೇವೆ ಅವು ಪಕ್ಕ ಇಜ್ಜಿನ ಗಟ್ಟಿ ಆಪುಂಡು ಒಂತೆ ಕೊಡ್ತು ಗುಂಡ ಅಯ್ಕ ಮಲ್ಪೆ ನಾನು ಮಲ್ಪುಕ ದೊಡ್ಡಾಗ್ಲಿ ಇಂಕ್ಲ ನಮ್ಮನ ಪುಲಕದಿಚ್ಚೇರು ಲೈಕ್ ನನ್ನ ದೋಸೆ ಮಲ್ಪ ದುಮ್ಮುಂಡೈತೆ ದೊಡ್ಡ ಉರ್ದು ದೋಸೆ ಬಂದು ಅವು ಇಂಚ ಮೈತೆಲ್ಲ ಚೂರು ಕುಟ್ಕೊಂಡದು ಅವು ಈತ ನಮ್ಮ ಅಂಗ ಉಂಡೈತೆ ಈತಿಲೆ ಎರಡು ದಪ್ಪ ಅವೆ ಅವು ದೋಸೆ ಈತ ಇಲ್ಲೇನೆ ಆ ದಪ್ಪ ಹಿಂಗೆ ತಿಂಡ್ರೆ ಉರ್ಗುನಿ ಇದು ಗೊತ್ತಿಲ್ಲ ಹೆಂಗೆ ಕುಳಿತೆ ನಿಂದ್ರೆ ಒಂಜಿ ಚಮಚ ಮೊಯ್ತು ಇಡೀ ಕಲಡ ನಿಕ್ಕು ನಮ್ಮ ಕಾವಲಿಗೆ ಇಂಚಿನ ದೋಸೆ ಉರ್ದು ದೋಸೆ ಇಂಚನ ಮಲ್ಪುನ ಬಟ್ ಅಕ್ಕನ ಮಲ್ಪುನ ರೀತಿ ಬೇಕೈತಿ ನಮ್ಮ ಮಲ್ಪುನ ರೀತಿ ಬೇಕೈತಿ ಆಯ್ತು ಹೇಗೆ ಮಾಡ್ಬೋದು ದೊಡ್ಡ ಸ್ಪೆಷಲ್ ತಿನ್ನಿ ಅರೆ ಮಂಗೆಟ್ಟ ತಿನ್ಪ ಉಣ್ಬೇಕು ತಿನ್ಪೇರು ಮಂತಕೋರು ನಾನು ಡಾರು ಒಂದು ಮಾತ್ರ ತಿನ್ಪುಜೀರು ಹೆಚ್ಚಿಗೆ ಬಿರಿಯಾನಿ ಬಕ್ಕ ಪಲಾವ್ ಅವು ಪೂರ ಒಳ್ಳೆ ತಿನ್ಪುಜೀರು ಬಕ್ಕ ಇಂಚ ಪೂರ ತಿನ್ಪೇರು ನೂಡಲ್ಸ್ ಅಪ್ಪುರ್ ಹೋಗೋರ ಅವು ಇಂಚ ನಮ್ಮ ಶಾಪ್ ಪೂರ ಮಂತು ಕೊಡ್ತಿರತಿ ಹೋಟೆಲ್ದು ಅಂಚಿನ ತಿನ್ಪೇರು ಬಕ್ಕ ಮ್ಯಾಗಿ ಇಲ್ಲಟ್ ಮಂತಿನ ಮ್ಯಾಗಿ ಪೂರ ತಿನ್ಪುಜೀರ ಅದೇ ಕೆಲವೊಬ್ಬರು ಉಂಡು ಅಂಚ ಗೈಸ್ ಬಲಿ ನಾನು ದೋಸೆ ಮೇಯ್ಪುಕ ನಮ್ಮ ಸುರು ಏಪಲ ಕಾಂಡಲಕ್ಕದು ಅಟಿಲ್ ಮಲ್ಪುನ ದುಂಬು ನಮ್ಮ ದಿಕ್ಕೆಲಾವಡತ್ತು ಗ್ಯಾಸ್ ಆವಾಡು ಅವನ್ ಸುರು ಕ್ಲೀನ್ ಮಂತದ್ ನಮ್ಮ ಅಟಿಲ್ ಮಲ್ಪುಡು ಅಮ್ಮ ಏಪಲ ಪನ್ಪುಡು ಸುರು ಕ್ಲೀನ್ ಮಲ್ಪುಡು ಆಯ್ ಬಕ್ಕ ಅಟಿಲ್ ಮಲ್ಪುಡು ಒಂದು ದುಂಬುದಕ್ಕುಲು ಅವೆಕ್ ಪೂಜೆ ಮಂತದ್ ದಿಕ್ಕೆಲೆ ಪೂಜೆ ಮಂತದ್ ಬಕ್ಕ ಅಟಿಲ್ ಸ್ಟಾರ್ಟ್ ಮಂತುಂಡು ಇತ್ತಿರಿಗೆ ಅಂಡ ನೀಟ್ ದೀಂಡ ನಮಕ್ ಎಡ್ಡತೆ ಐಕ್ಕೋಸ್ಕರ ಪನ್ಯಾನ್ ಬೊಕ್ಕ ಗೊತ್ತುಜ್ಜಿ ಒಂಜೊಂಜಿ ಇಲ್ಲದಕ್ಕುಲು ಒಂಜೊಂಜಿ ರೀತಿ ಮಲ್ಪೇರು ಅಂಚನೆ ದೋಸೆ ಮಲ್ಪೆರೆ ಅಮ್ಮ ಬಂದ ರಾತ್ರಿನೇ ಕಡೆದು ಪೂರ ದೀತೆರು ಉರ್ಗದು ಚಾ ಒಂಜಿ ದೀಯೆ ಚಾ ಒಂಜಿ ಮೇನ್ ಬೋಡತಿ ಎನ್ನೆಲ್ಲಡು ಸುರು ದಿಕ್ಕೆಳ್ದು ದೀಪುಂಡು ಪಂಡನೆ ಚಾನೆ ಬಕೋಲ ಸುರು ದಿಕ್ಕೆಳ್ದು ದೀಪುಜ ಅಂಚ ಒಂಜಿ ದೋಸೆ ಮೈತೆ ದುಮ್ಮೆಂಕುಲು ಹೈಯೆಸ್ಟ್ ನೀರು ದೋಸೆನೆ ಪೂರ ಮಂತುಂಡು ಇತ್ತ ಒಂಜಿ ಈಸಿ ಆತೆ ರಪ್ಪಲ ಆಪುಂಡು ಉಂದು ಆಂಡ ಉರ್ದು ಪೂರ ನೆಕ್ ಮಿಕ್ಸ್ ಮಲ್ಪೊಡತೆ ಅವೆ ಖಾಲಿ ಆರಿ ಇಲ್ಲ ತಾರ ಎಲ್ಲ ಇತ್ತಂಡೆ ಆವೊಂಡತೆ ಅಂಚ ಆಟಿಲ್ದ ಪುರದ ಬೇಲೆ ಆಂಡ್ ಚಾ ತಿಂಡಿ ಮಂದಿಯೆ ನಾನು ಬೇಲೆ ಪಿದಡೊಡತೆ ಪೊರ್ತುಲ ಅವನ್ ಬತ್ತುಂಡು ಯಾನ್ 7 ಗಂಟೆಡ್ ದುಂಬೆ ಪಿದಡ್ದು ಆಪುಂಡು ಬಕ್ಕ ಬೇಲೆ ಪೊರ್ತಾಪುಂಡತೆ ಚಾ ಪೂರ ಪರ್ದಾನಗನೆ ಅಂಚ ಪಿದಡಿಯೆ ಎನ್ನ ಕುಜಲೊಂಜಿ ಬರ್ಚುಂಡು ಪಂಡನೆ ಎಂಕೇ ಬೆಕ್ಕಸು ಈತ ಕುದ್ದೆ ಕುಜಲ್ ಇತ್ತುಂಡಲ ಎಂಚಿನ ಟಿಕ್ ದುಂಬು ನೆರ್ದು ದೆತ್ತುನು ಕುಜಲ ಅದಾಗ ಬರ್ಚೆರೆನ ಆವೊಂದಿಜ್ಜಾಂಡು ಅಮ್ಮ ಪಂಡೊಂತೆರ್ ಕುಜಲೆ ಕತ್ತೆರ್ಕ ಅಂದ ಆ ನಮ್ನೆ ಉದ್ದಲಿತ್ತುನ್ ಕುಜಲ್ ದಪ್ಪಲ ಇತ್ತುಂಡು ಇತ್ತೆ ಎಣ್ಣುಂಡು ಕುಜಲ್ ದುಂಬುಲಕನೆ ಇತ್ತುಂಡು ಎಡ್ಡೆತ್ತುದು ಉಂದು ಅಪ್ಪಗ ಏತು ಜನ ಕಣ್ಣು ಬಡೊಂದು ಇತ್ತೆರೊಂದಿಜ್ಜಿ ಕುಜಲ್ಗ್ ಇತ್ತೆ ಈತ್ ಕುದ್ದಿಯಾತ್ನ ಆಂಡಲ ಟಿಕ್ಕು ತೂಂಡಾಗ ಅವು ಎಂಚ ಆತುಂಡು ಗೊತ್ತುಂಡು ಏನು ಬಯ್ಯ ಬಣ್ಣಗ ಎನ್ನ ಕುಜಲ್ ಪಕ್ಕಿದ ಗೂಡುದಲ ಕಾದುಪ್ಪುಂಡು ಆ ಟೈಪ್ ಆದುಪ್ಪುಂಡು ನಾ ಕುದರ್ದಣ್ಣ ಚಾಪ ಕೊಟ್ಟ ಮೊಬೈಲ್ ಹೊತ್ತು ಹಾಕ್ಲಿ ಪುರಾಣ ದಾದೆ ಗೊತ್ತುಂಡೆ ಅಲ್ಲೇ ಉಂದು ಎನ್ನ ಪ್ರೈಮರಿ ಸ್ಕೂಲ್ ಯಾನೊಂದೇ ಸ್ಕೂಲುಡು ಕಲ್ತುದಿನಿ ಅಂಚ ಬೇಲೆ ಅದು ಯಾನ್ ಮಧ್ಯಾಹ್ನ ದುಂಬುಗ್ ಬರ್ರಲ ಆಪುಜಿ ಕಾಪುಂಡು ಕಾಪುಂಡೋರ ಬಯ್ಯ ಮುಟ್ಟ ನಿತ್ತುಂಡ ರಗಲಿಜ್ಜಿಂಕ್ ಈ ದುಂಬತ್ತಿತ್ತೆ ದುಂಬು ಪಂಡೆಂಚಿನಿ ಬರ್ಸತ್ತನಲ ಹೊರ ಬರ್ಸೋರ ದುಂಬು ನರಮನಿಯೇ ತೂಪೆರುಂದೆನು ಈ ನಾಯಿಲು ನನ್ನ ಕಣ್ಣು ಬಾಯಿ ಬಿಡ್ದು ತೂಲೆಗ್ ಒಂಜಿ ಏತು ನಾಯಿಲುಂಡು ಮೂಜಿ ನಾಲ್ ಐನ್ ಆಜಿ ನಾಯಿ ಒಂದೊಂಜಿ ಗುರ್ತುಂಡು ಏಪಲ ತಿಕ್ಕುಂಡು ಐತ ಕಿನ್ನಿಂಡು ತಿರ್ತ್
ಆಂಟಿ ಇರ್ದದ ಅಲ್ಬನು ಅಲ್ಲಿ ಫೋಟೋ ತೆಪ್ಪಕ ಬಲಿ ಬಲಿ ಬಂದಿರಾ ಬಂತಿಲ್ಲ ಆಂಟಿ ಒಂತಿಲ್ಲ ಆಂಟಿ ಹೊಸ ಬಿನ್ನೀರು ಬೈತೀರಿ ನಮ್ಮೆಲ್ಲಾಗ ದಾದನ ಎರೆ ಗೊತ್ತು ಅವು ಪೋದೊಡ್ಡ ಓ Pageleya. Pagele. ಕೆಂಪು ಕೆಂಪು Pagele. Bete dall'alto. Pagele. Dada ningu ನಾವು ಚೊ ಚೊ ಪಡ್ಜಿ ಕೊಂಚು ಮಲೆ ಅಂಚೆ ಏತು ಬಲಿಬೇಕು ನಾನು ಬಟೋಟದ ಪಲ್ಯ ಬಕ್ಕ ಸೋಯಾಬೀನ್ ದಾದೆ ಗೊತ್ತುಂಡೆ ಯಾನ್ ಈ ಒಂದು ಐಟಮ್ ಈತು ದಿನೋಡ್ ದಿಂಚಿ ಗೆತ್ತನೋಡು ಬಂದಿತ್ತೆ ಅಂಡ ಇಂಕ್ ಇನಿ ಟೈಮ್ ತಿಕ್ಕು ಇನಿ ಟೈಮ್ ಅಂತ ಆರ್ಡ್ರ್ ಮುರಣಿ ಮಾಡ್ತಿದ್ದೆ ಬಟ್ ಇಂಕ್ ಎನ್ನ ಕೈಗೆ ತಿಕ್ಕಿ ನೀನಿಯೇ ಅವ ದಾದೆ ಗೊತ್ತುಂಡೆ ಸೆಲ್ಫಿ ಸ್ಟೀಕ್ ಬಲ ನಾವು ಓಪನ್ ಮಾಡ್ಬೇಕ ರೆಕಾರ್ಡ್ ಬೈದಿನಿ ಮಧ್ಯಾಹ್ನ ಬೈದಿನಿ ಇಲ್ಲ ಬರ್ತದೆ ನಿಂಕಲ್ಲೊಟ್ಟಿಗೆ ತೂಪದ ಓಪನ್ ಮಾಡ್ಬೇಕ ನೀನೆ ಪೂರ ಕೊಟ್ಟಿಲ್ಲ ಚೀಟ್ ಉಂಡು ಎಂಚ ಯೂಸ್ ಮಾಡ್ತೀನಿ ನೆಟ್ ಬರೀತೀರಿ ಮೊಬೈಲ್ ತಿಕ್ಕ ಅವನಿಗೆ ಒಂದು ನಮ್ಮ ಮೊಬೈಲ್ ಸೈಜ್ ಬೋಡಿತಿಲ್ಲ ಕೊಂಡೆ ಬಕ್ಕ ಒಂದು ಸ್ಟ್ಯಾಂಡ್ ಐತೆ ಒಂದು ತುದ್ದ ಪಂಡ ಎನ್ನ ತುದ್ದ ಉಂಡು 5.6 ಬಿಟ್ಟುಂಡು ತುದ್ದ ತುಲಿ ಎನ್ನ ತುದ್ದ ನಮಕ್ ಎಂಚ ಬೋಡು ಅಂಚ ದಿಯೋಲಿ ಬೊಕ್ಕ ಟೈಟ್ ಮಾಡ್ಕೊಂಡು ನೆಟ್ ಉಂಡು ಅಲ್ಲಿ ಮೂಲು ಉಂಡು ಟೈಟ್ ಮಾಡ್ಕೊಂಡು ಇದು ಮಿಂಚ ಎಂಚ ಹಾಕೊಂಡು ಲೂಸ್ ಹಾಕೊಂಡು ಮತ್ತೆ ಮೂಲು ಉಂಡು ಟೈಟ್ ಮಾಡ್ಕೊಂಡು ಈಗ ಕೂಪಲ್ ರಟ್ ಅಂಚೆ ನಾವು ಫೋಲ್ಡ್ ಮಾಡಿ ಹೊಲ್ತೀವಿ ಬಂದ್ ಮಾಡಬೇಕು ಬಟ್ ಒಂದೊಂದು ಉಂಡು ಇನ್ನು ಕ್ಯಾಮರ್ದಂದೆಲ್ಲ ನೆಟ್ಟು ತೂಪತ್ತರ ಅವು ಎಂಚಿನಂದು ಯಾನು ಎಂಚ ಮಂತನಾಳು ವರ್ಕ ಹೊಂದಿಜ್ಜಿ ಇಕ್ಲೆ ಗೊತ್ತುಂಡ ಅಂತೂಲೆ ಗೊತ್ತಿತ್ತು ನಾ ಪಲ್ಲೆ ಅಂಚೆನೆ ಅವು ಎಂಚಿನ ಪೂರ ಕದೆ ತೋರ ತುಯ್ಯ ಕದೆ ಪುನಃ ಗುಲಾಯ್ಡ್ ಒಂಜಿ ಸೆಲ್ ಉಂಡು ಅವು ಎಂಚಿನ ಬ್ಲೂ ಕಲರ್ ಲೈಟ್ ಹಾಕೊಂಡು ಎಂಚಿನ ಅಂದ್ರೆ ಹಾಕಿ ಮೆಚ್ಚಿ ಅವು ಅರ್ಥಲ ಹಾಪುಜಿ ಸೈಡ್ ಹೌದಲ್ಲ ಎಂಕ್ ಬುರ್ಚಿ ಎಂಕ್ ಈ ತಿಂಡೆ ಅವ ಇಲ್ಲ ಸರಿ ಆಯ್ತು ಕ್ಲೋಸ್ ಮಾಡಿ ಚಕೊಂಡು ಇಂಚ ಬಂದ ಇನ್ನು ವಾಲ್ ಉಂಡು ನಮ್ಮ ಆಮೆಟ್ ಇಲ್ಲದ ಇಂಚಿಗೆ ನಮ್ಮ ಆಮೆಟ್ ಇಲ್ಲುಂಟದೆ ಅವೆಲ್ಲ ಜಾಯಿಂಟ್ ಅದ್ರಲ್ಲಿ ಈ ರೂಮ್ ಉಂಟು ರೆಡ್ ರೂಮ್ ಉಂಟು ದಬೆ ಪೂರ ಕ್ಲೀನ್ ಮಾಡ್ತಾರೆ ಉಂಡಿನಿ ಅಂಚೆ ಪೂರ ಸೆಟ್ ಮಾಡ್ತಾರೆ ಅವು ಮುರಣಿ ಹೆಂಗ್ ನಮ್ಮ ಇಲ್ಲದ ಅಗೆಲ್ದಾಗ ಪೂರ ಉಳಕ್ ಹೊಂದಿತ್ತ ಬೆಡ್ ಮಾತ್ರ ಅವೆ ನಾನು ಪೂರ ಕಂತ ಕೋಲೆ ದೀವ್ರ 3 ಸೆಟ್ ಮಾಡಿ ದೀವ್ರ ಅವೆ ಇತ್ತಿಂದಾಗ ಅವಳು ಅಪ್ಪದ ರೂಮ್ ಉಳೆ ಪೋಯರ ಜಾಗೆ ಅವಚ್ಚಿ 2 ಸೆಟ್ ಮಂದಿಕ್ಕ ಅಂತ ಬೆಲ್ ಅಮ್ಮ ಅದೇ ಮೂರು ಪೂರ ರಾಸಿ ಬಿಡ್ತು ಅವಳು ಕಾನ್ಶಿಯಸ್ ನಮ್ಮ ಎಕ್ಸ್ಟ್ರಾ ಪೂರ ಐಟಮ್ ಪೂರ ಇತ್ತು ಈ ರೂಮ್ ಕಾಣಿದ್ದೆ ಅಲ್ಲಿ ಈ ಕಾಟನ್ ಕೊನಿದೆ ಹೋಗುತ್ತೆ ಒಂದು ಪಂಡ ಪರತ್ತೆ ನಮ್ಮ ಬೊಂಬುದೊಂದು ಬೆಡ್ ಹತ್ತು ಕಾಟ್ ಹೊಸ ತಗೊಂಡು ಬೆಡ್
ಏನ ಬಸಟ ಅಂದ ಈಗ ಅವಳೆತ್ತಾರ ಮತ್ತೆ ಅವಳಸ್ ಮಾಡ್ತಾರ ಬಸ್ಸಿನ ಆರ್ಡರ್ ಕೊಡ್ಬೋದು 15 ಜನ nama dia dapat gaji kita main pandang dia deh mai kurang lami tuh mulai mai kurang lagi ini mana apa punya punya ni jiwa bayar Aku kuat mau lihat ಅಲ್ತಾಂಡತಿ ನಮ್ಮ ಸೆಟ್ ಮಂತದ್ದು ನನ್ನ ಮೂಳು ಕೆಲವು ಉಂಟು ಇನ್ನೊಂದು ಎತ್ತು ಮಗ ಆಮೇಲೆ ಎದ್ದಿತ್ತು ಅದ ಜಾಲಿ ಉಂಡು ಹಾಕ್ಯಾರ ಜಾಲಿ ಹಾಕುದು ಅದೇ ಗೆತ್ತನೆಲ್ಲ ಓಪನ್ ಇರುತ್ತೆ ಹೋಗ್ಬೇಡ ಅವು ಓಪನ್ ಪಡದ ಹೆಣ್ಣೆ ಕುಲೆ ಪೆರ್ಗುಡೆ ಆಮೇಲೆ ನೀರು ಉಂಡತ್ತ ಅಂದ ಅವು ಗೆಪ್ಪಕ್ಕೆ ಒಂದು ಪಾಡಿಂಚಿನಿ ಒಂದು ಪಟ್ಟಿದೆ ಕೂಡ ಅವು ಹೆಣ್ಣೆ ಪಂಡ ಅವು ಅದಾಗ ಎತ್ತದಿನ ಕಂಡಿ ಮಾಡ್ತಾರೆ ಅವು ಕಂಡಿ ಮಾಡ್ತಾರೆ ಅವಲೇ ಬಾಕಿ ಇರ್ತೀನಿ ಅಂಚ ನಮ್ಮ ಎಲ್ಲಿ ಮಾತ ಉಳಾಯ ಬರ್ತೀನಿ ಅದಕ್ಕೆ ಅವೊಂದು ಪೀಸ್ ಇತ್ತು ಫಲ ಇದೆ ಅವೇ ನಾನೇ ಅಡಿಗೆ ಮುಚ್ಚದು ಬಿಡ್ತಾ ಅಂಡಲ್ಲಿ ಎಲ್ಲಿ ಉಳಾಯ ಬರ್ಕೊಂಡೆ ಇದೇ ಒಂದು ದಿತ್ತಿರ ಅಂಚೆನೆ ಅವು ನೇಲು ಒಂದುಂಡು ಬಿಡನ್ನು ಬಡ್ಸೋದು ಹೋದು ಅಂಚೆ ಉಂಟಲ್ಲ ಅಂಚೆ ಒಂದು ಪೂರ ಎಕ್ಸ್ಟ್ರಾ ನಮ್ಮ ಇಲ್ಲದ ಅವನು ಉಳಿಯಾಗ ಜಾಗಿಜ್ಜಿ 3 ಕಣ ಆಯ್ತು ಪೂರ ದೀತೀನಿ ಈ ದುಂಬದ ಪೂರ ಅಮ್ಮನ ಮಾಮನ ಪೂರ ಕಡಿಕೆ ದುಂಬಿಂಚಿನೇನೆ ಸೂಟ್ ಕೇಸ್ ಪೂರ ಪರ ಆತು ಅಂಚ ನಾವೇನು ಪೂರ ಮೂಲಿತ್ತ ಬಕ್ಕ ಎಕ್ಸ್ಟ್ರಾ ತಲೆಂಬು ಮಂದ್ರಿ ಪೂರ ಮೂಲೆ ದಿತ್ತ ಎಲ್ಲ ಗಶ್ನಾಕು ಪೂರ ಬಂದ ಓಡಪ್ಪ ಅಂಚ ಪೂರ ಮೂಲೆ ದಿತ್ತ ಹೊರದೆತ್ತದ ಕ್ಲೀನ್ ಮಲ್ಪುಕ ಇಲ್ಲದ ಬೇಲೆಂಜಿ ಪನ್ಪಿಲ ಕತ್ತು ಬಾಯಿಡು ಅವು ಮನ್ಪುನಗನೆ ಗೊತ್ತಾಪುಂಡು ಏತು ಮಾತು ಇಲ್ಲದ ಉಳ್ಳಾಯ್ಡ್ ಬೇಲೆ ಉಂಡು ಒಂದು ನಮ್ಮ ಪಿದೆ ಬೇಲೆ ಮಂತು ಬತ್ತಿಲಕ್ಕನೆ ಅತ್ತೆ ಅತ್ತುಂದು ಈ ಒಂಜಿ ರಜೆ ತಿಕ್ಕನೆ ಎಂಕ್ ಇಂಚಿನ ಪೂರ ಬೇಲೆ ಪೂರ ಇಷ್ಟಂಚ ಇಲ್ಲದ ಪೂರ ಬೇಲೆ ಅನ್ಪುಂಡು ಪಂಡ ಒಂದು ಏಪಲ ಹೊರ ತಿಕ್ಕುನತೆ ಅವ್ರದ್ದು ಐತರ್ದಾನಿ ಬಣ್ಣಾಗ ಬಾರಿ ಖುಷಿ ಬೇಲೆ ಅನ್ಪೇರು ಉಂಡತ್ತ ಪಂದ್ ದುಮ್ಮೇನ ಗೊತ್ತಿಲ್ಲ ಅಕ್ಕಗ ಮದ್ಮ್ಯಾಪಿನವ್ರು ದುಂಬು ಪಂಡ ಹಾಲು ಉಲ್ಲಲತ್ತ ಅಂದ್ ಅಂಚ ಫೀಲ್ ಆವೊಂದು ಇತ್ತಂಡು ಬೇಲೆ ಅನ್ಪೇರು ಪೂರ ಇಂಟ್ರೆಸ್ಟ್ ಇಜ್ಜಿ ಅಲ್ಲಿ ಮಲ್ಪುವಲ್ಲ ಒಂದು ಇತ್ತೆ ಯಾನೆ ಮಲ್ಪುಡತೆ ಅನಿವಾರ್ಯ ಅಂಡ ಜವಾಬ್ದಾರಿ ತಿಕ್ಕುನ ಗೊಂಚಿ ಐತ ಅನುಭವನೆ ಬೇತೆ ನಕ್ಕಲಿದೆ ಮಕ್ಕಳನ್ನ ಡಿಸ್ಟರ್ಬ್ ಮಾಡ್ತಾರೆ ಇವೇನು ವಿಡಿಯೋ ಮಾಡ್ಬೋದು ಮಳ ವಾಪಲ್ದ ಆವುಲ ನೋಡ್ಕೊಡಿ ಉಂಟು ಕಾಣ ನಿಗಲ್ಲ ಅಂದ ಬರಿ ಎಂಗೆಲ್ಲ ಚೂರು ಮೂಳು ಅಂತ ಬೇಳೆ ಉಂಟು ಅಕ್ಕ ಆಯ್ತು ಆಣಿಕೋರ ಛೇ ಅಕ್ಕ ಆಣಿಕೋರಿಯ ಅವ್ರು ನೆಟ್ ಹಾಕ್ತೀನಿ ಇಡಿ ಹಾಕ್ತಾರೆ ಈ ಬತ್ತಿಂದ ಕೊಟ್ಟು ಎನ್ನ ಹೆಲ್ಮೆಟ್ ಗಡ್ಡಲ್ಲಿ ಉಂಡತ್ತ ಪತ್ತಂ ಪೋಪ ಅವಳು ತರಟ್ಟೆ ಹೆಲ್ಮೆಟ್ ಹೋಯ್ತು ರಾಗಿ ಬರ್ತದೆ ಭತ್ತನ ಅದ ಕಾಲ ನಾವು ಹಾಕಿರ ಗೋಡಿ ಮೂಲೆ ರಾಜ್ ಮನೆ ಬರ್ತೀನಿ ಮನೆ ಒಂಚೂರು ಕವರ ನಮ್ಮೂರಲ್ಲಿ ಮದ್ಮದಾಗ ಡಿಫನ್
ಇದಾಯ್ತು ಅಂದ್ಬಿಡು. ಅದೊಂದು ಬರೋದು ಟಿಕ್ ಮಾಡ್ತದೆ ಒಂದು ವಿಡಿಯೋ ಅಲ್ಲ ಎಡ ತಲೆ ತಿಂತೀನಿ ಬಾವ ಇರು ಫೇಮಸ್ ಆಯ್ರಿ ಕೇನ್ವೇರಿಗೆ ಮಾತಾಡ್ಲಿ ಕೋರ್ಸ್ ಮಲ್ಲ ಪೂಂಬೆ ಚಾಗಿದಾಯ್ತಾ ಸುಕ್ರುಂಡೆ ಒಂದು ಪೆರಡು ಮಗದಲ್ಲಿ ಬಾವ ಇರದ ಕೊಂಚ ಬತ್ತೆ ಮ್ಯಾಗಿ ನೋಡಿ ಬಾವ ಓ ಇರೇನ್ ಕೇಂದ್ರಿ ಏರು ಏರ ಗೊತ್ತುಜ್ಜಿ ಇದಾಯ್ತಲ್ಲ ಬಾವಿ ಬಾವನ ಪುದಾರ್ದ ಏತನ ಮೀನು ಹಿಡ್ಕೊಂಡಾರಿ ಮಾವುಂಡಾರಿ ಪಂಡೆ ఇంకా మంచిగా బీనాడు అమ్మ చాలా బజ్జీల కంటిని అవును తింటాను ఇప్పుడు కుంటు గురెత్తిన అవన్నీ పూర మలుపులు పెట్టింది మా అమ్మ దగ్గర యూస్ మలుపు తిరుగుతా కుంటులు మరియలు మరి షర్ట్ చలిక్ పాడు బనియల్ మాత్రం కదా దాదా అనుకునేరు ಗೋಧಿ ಪೊಡಿ ಪುನು ಗೋಧಿ 10 కిలో గూజి మోల్ కందలు గైకాల పనోన్ 10 కిలో ಗೋಧಿ ಗನ ಇದೆ ಎನ್ನ ಪುಲ್ಲಿ ಗನದಿ ಎಂದೆ ಅಜ್ಜಿಗೆ ಅವು ಆಲೆಗ್ ಕೊರ್ಪುಣ್ ಕಿಟ್ಟು ಅವೆಲ್ಲಿ ಮೂಲ್ ಕನ್ನ ಐತೆ ಕೊಡ್ತಾಳೆ ಅವಳು ಕೋರಿ ಕೋರಿ ಮೂಲನ ನರಮನ್ ತಿನ್ಪ ಕೋರಿ ಬಂದು ಚಪಾತಿ ಕಲ್ಲುಂಡಿದಟ ಕಲ್ಲುಲಂದು ಬಾರುಂದು ಮಾತನು ಹಂಗೆ ಅಂಗನಡಿ ಇಡ್ತಿದ್ದೀನಿ ಎಟ್ಟಾಯ್ತ ಬನ್ನಿ ನಕ್ಲಿಗೆ ಧರ್ಮ ತಿಕ್ಕೊಂಡಿತ್ತು ಗೋಧಿಲ ರಾಗಿದ ಪೊಡಿಲ ಇನ್ನು ಕಾತೆ ತಿಕ್ಕುಡು ತೆತ್ತಿ ತಿಕ್ಕುಜ ಕರ್ನಾಟಕದ ಮಾತ್ರ ತಿಕ್ಕುಡು ತೆಕ್ಕಿ ಅಕ್ಕಿ ಅಬ್ಬೆ ತೋನಂడి ಯಾರ ಬೇಟೆ ಈ ಮಾಮ ಅಲ್ಲೇ ಮಾಮ ಚಾಪರು ದಾದೆ ಮಾಮ ತಿನ್ಪು ನಂಚಲ್ಲ ಇನ್ನ ಗೆಡಲ ಪಾತಿರು ಇಂದಾಯ ಬಸರು ಮಲ್ಪು ನಿಗ್ಗೆನ ಫ್ರೆಂಡ್ ಬತ್ತಿರನ್ ಚಮ್ಮಾರಿಡ ಪಾತೇರು ಒಂದು ಇಲ್ಲೇರು ಎಂಕುಲ್ನೆಟೆ ಮಾರು ಫುಲ್ ಮೆಲ್ಟ್ ಆಪುಂಡು ಪೈಪ್ ಬಾರಿ ಅದೊಂದು ಅಂಚನೆ ಇತ್ತಲ್ಲ ಇನ್ನೊಂದ್ಸಲಿ ಬೊಡ್ಡಿ ಅದೊಂಬು ಗುಂದಾತನ ಅದ ಇಡೆ ಬತ್ತಲ್ಲ ಕರ್ನಾಟಕಕ್ಕೆ ಇತ್ತು ತುಲೆ ಮೊಲ್ಲ ಈ ಪೋಯಿ ಕೇರಳ ಉಪ್ಪುನ ಮಣಿಪಂದಿಪ್ಪ ಫುಲ್ ಜೋರ ಅಲ್ಲ ರೀಲ್ಸ್ ಮಾಡ್ತಾರೆ ಎಣ್ಣ ಮೈಪುಟ್ಟಿಲ್ಲ ಅಲ್ಲ ಮೈಪುಟ್ಟಿಲ್ಲ ಒಂದು ಧರ್ಮ ಅಲ್ಲಯ್ಯ ಸೆಲ್ಫ್ ಇರೋದೀಗ ಗೊತ್ತಿತ್ತು ನಾನು ಕನೆಕ್ಟ್ ಮಾಡ್ತೀಯ ನಿಂಗೆ ಇಟ್ಟು ಕನೆಕ್ಟ್ ಮಾಡ್ತೀನಿ ಇರೋದೇ ನಮ್ಮಕ್ಕಳ ಯೂಟ್ಯೂಬ್ ಮಾಡ್ತಾರಂట ആറ് പോക്കറി പണിപ്പത് കുറപ്പ് ചേർത്താറ് പൊലത്ത് പാടും എടുത്തൂല്ലേ ಡಾಕ್ಟರ್ ಬ್ರೋ ಬಕ್ಕೋಯ್ತು ಬಾಯ್ ಟಾಟಾ ಗಾಡಿ ಕೊಂದದ್ದು ತುಂತಲಿ ಇರೇ ಗ್ರೈಂಡ್ ಕೊಟ್ಟು ಬರ್ಸಿತ್ತೆ ಬರ್ಸಾತ್ತಂಡ ಕತ್ತಲಿ ಕೊಡೆ ಬರ್ಸ ಕತ್ತಲಿ ಬರ್ಸಾತ್ತ ಪೋಪು ಜಂದಿ ಕಂಡನಿಟ್ಟಿಗೆ
ಪ್ಯಾಲ್ ಮಗನ ಕಂಡನಿ ಬಿಡುದಿನ ಮೇಲ ಅವನ ಆಟ ಕಡಪುರ್ದಾಂಡು ಬಲಿಪುಚ್ಚಿ ಮಾಮ ಎಮೋಷನಲ್ ಆಯ್ತು ಬಡಿದಿ ಎಮೋಷನ್ ಬಲಿ ನಮಕ್ ನನ್ನ ಸುಕ್ರುಂಡೆ ಮಲ್ಪರು ಬಲ ಸುಕ್ರುಂಡೆ ಅನ್ಪುಕ ನಮ್ಮ ಇಂಚನ್ ತುಪ್ಪಕ್ಕ ಮತ್ತೆ ಸುಕ್ರುಂಡೆ ಮಲ್ಪುಕ ಸುರುಕು ನೀರು ಒಂತದಿ ಅವಡು ಇಕ್ಕ ಬೆಲ್ಲ ಪಾಡೋಡು ಬೆಲ್ಲನ್ ಪಾಕ ಮಲ್ಪವಡು ಮಲ್ಪೋಡು ಮಲ್ಪವಡು ಏಡೆ ಮಲ್ಪವನಿ ನೀನಾಡ ಅಕ್ಕ ಮಲ್ಪಳ ಅಕ್ಕನ ರೆಸಿಪಿ ದಾದ ಮಲ್ಪರಕ್ಕ ಸುಕ್ಕುಂಡಿ ಫಸ್ಟ್ ಟೈಮ್ ಟ್ರೈ ಮಲ್ಪನಿ ಅನ್ನ ಅದ ತುಕ್ಕ ಹೆಂಚಾಪನೊಂದು ರಜೆ ರಾಶಿ ಪೋರಿಕಂತ ರಾಶಿ ಪಾಡ್ದಿತ್ತು ದೊಡ್ಡ ಕೊಡ್ತೀನಿ ಮಮ್ಮಿ ಇದು ಬೆಲ್ಲ ಬೋಡ ಪಾಡು ಚೀಪ ತಿಂದ್ರ ಒಂದ್ ಪಕ್ಕ ಸುಗರ್ದ ತಿನ್ನಾಡು ಬೊಚ್ಚಿಯ ಮಗ ತುಂಬುನಾಡಿ ಮಾಡಿದ ಆಸ್ಪತ್ರೆ ಮಾತಾಡಿ ಇಲ್ಲಿ ಪಡಿ ನೀರಾಡಿ ಬೆಲ್ಲದ ಪಾಕ ಅವಡು ಫುಲ್ ನೀರಾಡ ವೇಟ್ ಮಲ್ಪಂತೆ ಬರ್ತು ನಿಕ್ಕ ತಾರೆ ಪಾಡುಡವೆ ತಾರೆ ಪಾಡ್ನ ತೂಕ ಐತಿ ಎಂಚಿನ ಅಕ್ಕೊಂಜಿ ರೆಸಿಪಿ ತೂತಲಿಗೆ ಅವೇನ್ ಮನ್ಪಂದುಲ್ಲಾಲ್ ಮನ್ಪಡ್ ಟೇಸ್ಟ್ ದೂರ ಬಂದ್ ಪೆಂಚಾತ್ ಹೂಬಾ ತೂಲೆ ಗಾಯ್ಸ್ ಪಾಕ ರೆಡಿ ಆಂಡ್ ನನ್ನ ಈ ಪೊರಿ ಪೊರಿ ನೆಕ್ ದೊರ್ಪುతున్నాಂಡು ತುಪ್ಪ ಪಾಡು ಒಂತೆ ಚೂರು ತುಪ್ಪ ಪಡ್ಲಿ ಪೂರ ಪಾಡಿ ಬಿಸಿ ತುಪ್ಪ ಸವಿ ತುಪ್ಪ ತುಲೆ ಮೊಲೆ ರೆಡಿ ಮಾಡ್ತೀನಲ್ಲ ಇನ್ನು ಮೊಲ್ನ ರೆಸಿಪಿ ಮಲ್ಪ್ಲಿ ಇತ್ತ ಪೊರಿಂದೊರ್ಪೋಡು ದಾದೆ ಪೋಡು ಉಂಟೆ ಕೊರ್ಲೆ ಮಮ್ಮಿ ಡೌಟ್ ಪೊರಿ ಕಮ್ಮಿ ಪೊರಿ ಉಂಟು ಈ ಸುಕ್ರುಂಡದ ಬೆಲೆ ಪೊರಿ ಪಾಡಿ ಆಯ್ನಿ ತೊಂಚು ಬಗೆಂಚು ತೂಲೆಂಕಲ್ಲ ಮರ್ಲಿ ಗೊರ್ಚಿತ್ತನ ಅಂದು ಕೂಡ ಪಾಕ ಮಲ್ಪರೆ ಒಂದು ಬೆಲ್ಲ ಗಟ್ಟಿಯಾರೆ ಪಾದ ಅವಳ ಗಟ್ಟಿ ಹಾಪುಂಡ ಕೂಡ ಪೂರಿನ ಪುಡಿ ಮಂತು ಪಾದ ಕುಂಚ ಈ ಅಮ್ಮಂಜಿ ಡಿಸ್ಟರ್ಬ್ ಮಂತಂದು ತುಲೆ ಈತ ಅದು ಚೌಲಿ ಗಟ್ಟಿ ಅಂಡ ಯಾವ ಐಕೆ ಡೌಟ್ ಯಾನ್ ಹತ್ತು ಕುಡೋಡ್ತೆ ಉಂಡೆ ಕಟ್ಟೊಂದು ಲಾಲ್ ಚೋನು ಉಂಡೆ ಈ ಉಂಡೆ ಸುಕ್ಕುಂಡೆದ ಬೇಲೆ ಸತ್ಯ ಏ ಗಟ್ಟಿ ಹಾಪು ಜಂದಿಯಾ ಇಜ್ಜಿ ಒಬ್ಬಕ್ಕ ಗಟ್ಟಿ ಹಾಪುಂಡ ಉಪ್ಪರ್ ಚೌಲಿ ಆಡು ಫುಲ್ಲು ಕಂಪ್ಲೀಟ್ ಚೌ ದಿಕ್ಕ ಇದು ಉಂಡೆ ಪೂರ ಕಟ್ಟು ಅಂತ ಬೇಳೆದವರು ಪೂರ ಎಳ್ಳುಂಡೆ ಕಡ್ಲೆಂಡೆ ಸೇವಂಡೆ ಅಷ್ಟೇನಿ ಅದನ್ನೇ ಅದು ಬೋಳಲ್ಲ ಅದು ಕಂಡಲ್ಲ ಸೋ ತಿಂಡಿ ಮಲ್ಪು ಸಾಮಾನ್ಯ ಪಂಡು ಮಲ್ಪು ಕಣ್ಣನಿ ಕಂತ ಪಾಟಿನ ಮಲ್ಪಾಲು ಇದು ಎಂಕುಲು ಮಲ್ಪು ಎಂಕಲ ಮಾಮಿಗಳ ಮಲ್ಪ ಅಂಜಲೇ ಬೋಡ್ಚಿ ಅಲ್ಲ ದಾದ ಮಂತ ಕೊರಲ ತಿನ್ಪೇರಾರು ಎಂಡಂಜಿ ಮಾಮಿ ಕೊಲ್ಲೇರು ಮಾಮಿ ಎನ್ನ ಮಾಮಿ ಪಾಪ ಪಾತೆನಗನಿ ಗೊತ್ತಾ ಮಮ್ಮಿನ ಮಾಮಿ ಪಾಪನ ಎನ್ನ ಎತ್ತರ ತಂಚೀರೆ ಪಾಪ ಎನ್ನ ಮಾಮಿಲ ಪಾಪ ಯಾನ್ ಎಡ್ಡೆಲ್ಲ ದಜ್ಜನ ಮಾಮಿಲ ಎಡ್ಡೆಲ್ಲ ಆರ್ ಎಡ್ಡೆಲ್ಲ ಯಾನ್ ಎಡ್ಡೆಲ್ಲ ನಮ್ಮ ಎಡ್ಡೆ ಒರ್ತಿ ಎಡ್ಡೆಜಿ ನಕುಲ್ ಬಕ್ಕ ಏರ್ಲ ಎಡ್ಡೆ ಒಪ್ಪಿಜಿ ಕಕ್ಲಿಗೆ ಇಷ್ಟ ಆಗ್ತದೆ ನಮ್ಮ ಚೂರು ಕಕ್ಲೆಲ್ಲ ಹಾಕೊಂಡು ಮೂಲ್ ಜೋರು ನಮಕ್ ಹಾಕೊಂಡು ಮಾಮಿ ಜೋರು ಮಾಮಿ ಜೋರುಂಡು ಒಂದು ಒಂದನಿ ಕಿಡಿತಂದ
ತುಲೆ ಗೈಸ್ ಉಂಡೆ ರೆಡಿ ಆಂಡ್ ನನ್ನ ಎಣ್ಣೆ ಪುಂಡಾಂಡ್ ಆಯ್ಕೆ ಬೇಲೆ ಉಂಟು ಸುಲ್ಕೆ ಎಣ್ಣೆ ಬಿಡ್ಬೋದು ಅಮ್ಮ ಕಜಿಪ್ ಮಂತೊಂದು ಒಳ್ಳೆರು ಬಟಾಟೆ ಬೊಕ್ಕ ಬಟಾಣಿ ಯಾಳಂಚೆ ರಾಗನೆ ಮಿಕ್ಕದನ್ನೆಲ್ಲ ಮುಂಚೆ ನಮ್ಮ ಸುಕ್ಕುರುಂಡೆ ರೆಡಿ ಆಯ್ತು ಕೈಕ್ ಇಟ್ಟಿಲ್ಲ ಕಲತ್ತು ದಿತ್ತಲ್ಲ ಕಡೆ ದೂರ ಹೀರ್ ದೂರ ಮಮ್ಮಿ 2 ಟೊಮೆಟೊ ಬತ್ತೊಂದು ಬಾಜನದಿ ಓಡೊಂಜಿ ಅದಕ್ಕೆ ಕಂಜಿಗೆ ಎಣ್ಣೆಗೆ ಎಣ್ಣೆ ದಿಲೆ ಕಾಯಿ ಎಣ್ಣೆ ಏತ್ ಎಣ್ಣೆ ಖಾಲಿ ಮಲ್ತಲ್ಲಂದಿಜ್ಜಿ ಬಗೆ ಬಗೆದ ಮನ್ ತಿಂಪುವೆ ಅಂದ್ರೆ ಎಣ್ಣೆ ಕಾಡಿ ಬಂತ ಅಯ್ಯೋ ದೇವರೇ ಮುರಿಯೋಡಲ್ ಮಮ್ಮಿ ತಿನ್ಪುನ ದುಂಪೆ ಒರ್ಗುವ ತಿಂಡ್ರೆ ನನ್ನ ಆತ ಮಾಲ್ತ ಪಾಡೋಲ್ತ ಪಂಜಿಗೆ ಬತ್ತಿನ ಅಂಡಲ್ಲ ಯಾಮಂತಿನ ಲೆಕ್ಕ ನಿಜ ಪಂಡ ಈ ಮಲ್ಪ ಅಕ್ಕ ಇದ್ದಲ್ಲ ಈ ಮಲ್ಪ ಜಂಪೆ ನಾನು ಈ ಆತ ಮಲ್ಪ ಯಾನ್ ಸಜ್ಜಿಗೆ ಬನಲೆ ರೆಂಡು ಸಜ್ಜಿಗೆ ಇದು ಅವು ಏಪ ಸಜ್ಜಿಗೆ ಬಗೆಯ ಕಾಣೆ ಇಂಚಿನ ಏನು ಮಲ್ಪ ಸಜ್ಜಿಗೆ ಮಂಚ ಸಜ್ಜಿಗೆ ಮಂಚ ಸಜ್ಜಿಗೆ ಈ ಸಜ್ಜಿಗೆ ಬಾರಿ ಫೇಮಸ್ ಅಂತ ಅದು ಮಾಮಕ್ಕಳು ಗುಂಡ ಕೊಟ್ಟಿಗೆ ಮೂಡೆ ಮೂಡೆ ಮಂತು ಕೊರ್ಪ ಬೋಡನ್ನ ಮೂಡೆ ಎಟ್ಟದು ಕೊರ್ಪ ಆ ಮೂಡೆ ನಿಕ್ಕಿದ ಮಂತು ಅಡ್ಡೆ ಮೀನಿ ಎಟ್ಟದು ಕೊರ್ಪ ಬುಡ್ಸೊತ್ತು ಒಂಜಿ ಮೂಡೆಗೆ ಎಷ್ಟು ಕಮ್ಮಿ 25 ಕಿನ್ಯ ಮೂಡೆಗೆ ಇರುವ ಮಲ್ಲ ಮೂಡೆಗೆ 25 ಬೋಡಿಸಿನ ಫುಲ್ ಪಲ್ಲೆ ಒಂಚೂರು ದೊಡ್ಡ ಮುಟ್ಟಕ್ಕೆ ಮಾತ್ರ ಗೊತ್ತಿಲ್ಲ ಲೊಕೇಶನ್ ಒಂಜಿ ಕೈಕಂಬರ್ದು ಒಂಜಿ ಕೆಂಜರ್ ಮುಟ್ಟ ಬಕ್ಕ ಅಂಚಿ ಬಕ್ಕೊಂಜಿ ಕಟಿಲ್ ಅಂಚಿ ಮುಟ್ಟ ಮಾತ್ರ ಲಾಂಗ್ ಪೂರ ಜಾಸ್ತಿ ಆಮೇಲೆ ಬಸ್ ಮಾಡ್ದು ಬರ್ಲ ಗೊತ್ತಿಲ್ಲ ಅಲ್ಲಿ ಎಣ್ಣೆ ಕಾಯೊಂದುಂಡು ಅವು ಕುಚ್ಚು ಉಂಡೆ ಎಕಡೆ ದಿಂಚಿ ಕಾತೊಂದುಂಡು ಎನ್ನ ನೇಪ ಮುಟ್ಕದ ಎಣ್ಣೆ ಪಾಡುವಾರ ಬಾಯಿ ಮುಚ್ಚಲ್ಲ ಸೀರಿ ಅಲ್ಲ ಒಟ ಒಟ ಟೊಮೆಟೊ ಬಾಜಿ ಅಮ್ಮನ ಬೇತೀನಿ ಟೊಮೆಟೊ ಹಾಕಿ ಚೂರು ಸಾಲ್ಟ್ ಸೋಡಾ ಸಾಲ್ಟ್ ಎಲ್ಲ ಸೋಡಲ್ಲ ರಡ್ಲ ಒಟ್ಟಿಗೆ ಮಾಡಿ ಅದೇ ಸಾಲ್ಟ್ ಸೋಡಾ ನೀರಟ್ಟ ಏನಂದ ಎಣ್ಣೆ ಗವ್ವೆ ಮೊಲಗೆ ಪಾತ್ರೆ ಕಟ್ಟದಲ್ಲಿ ಓ ಮಮ್ಮಿ ಪದ್ಯ ಪಲ್ಲೆ ಹಳೆ ಪಾತ್ರೆ ಪಲ್ಲೆ ಹಳೆ ಕಪುಡ ಪದ್ಯ ಪುರ ಶೋಕ್ ಪನ್ಪೇರ ಅಮ್ಮ ಗೊತ್ತುಂಡೆ ಆದ್ರೆ ಒಂದೇ ಟೈಮ್ ಸಿಂಗರ್ ಆದಿತ್ತೇರು ಪೊಪ್ಪಲ ಸಿಂಗರ್ ಆದಿತ್ತೇರು ಅಂಚ ಹೊರ ಸಿಂಗಿಂಗ್ ಲ ಮಲ್ಪೇರ ಹೊರ ಡ್ಯಾನ್ಸ್ ಲ ಮಲ್ಪೇರ ಎಂಕಲ್ನೊಟ್ಟಿಗೆ ಮಾತ್ರ ಪೊಪ್ಪನ ಜಾಲಿ ರಡ್ ಜಂಕಲ್ನ ಡ್ಯಾನ್ಸ್ ತೋಡು ಸಿಂಗಿಂಗ್ ತೋಡು ಮೊಕ್ಕಲ್ನ ತುಲೆ ಗಾಯ್ಸ್ ಇಟ್ಟಗ ಮುಕ್ಕ ಒಂದುಲ್ಲ ಅದು ಹೆಂಚಿನ ಪುಂಗೊತ್ತುಜ್ಜಿ ಹೆಂಚಿನ ಮಲ್ಪಲ ಎಂತದನ್ನು ಎಂತ ಮಾಡ್ತೀಯ ಒಂಜಿ ಮಂತು ತುಲಕ್ಕ ಬಕ್ಕ ತುಕ ದಾದಪ್ಪ ಮಂದಿ ಮಲ್ಲ ಆಟಿಲೆ ನೆಂಕಲು ಕೈ ಮುಗಿತಿ ನೋಡ ಆಪುಂಡಿತ್ತೆ ಸತ್ಯ ಎಂಜಂಜಿನ ಮಂತು ಕೊರ್ಪಲ್ಲ ಸ್ವಾಮಿ ಸತ್ತಿಲ್ಲ ಮಮ್ಮಿ ಆರೆಗ್ಲ ಪೋಡಿಗೆ ಆಪುಂಡು ಅಂಚ ಪೂರ ಕಲ್ತದಿರ ಈರು ಹುಷಾರ್ ಮಮ್ಮಿ ಈರು 5 ಸ್ಟಾರ್ದ ಕುಕ್ ಆಯ್ತು ಏನ ಕಂಡನೆ ಆತ್ಮಲ್ಲ ಹೋಟೆಲ್ದು ಮ್ಯಾನೇಜರ್ ಆದಿತ್ಯ ತುಲೆ ಗಾಯ್ಸ್ ಸುಕ್ರುಂಡೆ ರೆಡಿ ಆತಂದು ಸ್ಪೆಷಲ್ ಸುಕ್ರುಂಡೆ ಗೋಳಿ ಬಜೆಲ್ಲ ಕಾಸು ಜೋರು ಬರ್ಸೋರು ಬಿತ್ತೊಂಚೂರು ಕೈದಾಂಡ್ ಹೆಡ್ಲು ಜೋರು ಅಂದ ಶೋಕ್ ಹಾಕೊಂಡು ಬರ್ಸ ಊರಿಗೆ ಹಾಕೊಂಡು ಹೆಡ್ಲು ಬರೋ ನಂಗತಿ ಪಕ್ಕದ ನಾನು ಮಲ್ಲಿ వచ్చి ಹೆಡ್ಲು ಮಿಂಚು ಬರ್ಕೊಂಡಾನೆ ಮಲ್ಲ ఉంది
ಎಡ್ಡೆ ಬರ್ಸ ಆಗ್ತಾನೆ ದೈಕ್ಲೆ ಮತ್ತೆ ಎಡ್ಡೆ ಆಯ್ನಂತೆ ಬರ್ಸೋದು ನಮ್ಮ ಇಲ್ಲ ಮಿಂಚು ಬರೋದುಂಡು ತೆಡ್ಲು ಬರೋದುಂಡು ಮೂಲು ಜೋರು ತೆಡ್ಲು ಬರ್ಸ ಬರೋದುಂಡು ವಿಡಿಯೋ ಅನ್ಪೆರ್ಲ ಪೋಡಿಗೆ ಅಂದೆ ಅಲ್ಲಿ ಇಲ್ಲ ನೆರೊಂದುಲ್ಲೆ ವಿಡಿಯೋ ಅಲ್ಪಚ್ಚಿ ಮೊಬೈಲ್ ಇಲ್ಲ ಬರಿದಿಲ್ಲ ತೆಡ್ಲು ಮಿಂಚು ಬರೋದುಂಡು ಆಂಡಲ ಚೂರು ಲಾಸ್ಟ್ ನಾನು ಹೆಣ್ಣು ಮಲ್ಪುಕ್ಕ ಅಂದು ಇದೇವರ ಪೋದು ಬತ್ತೆ ಚೂರು ಲೈಟ್ ಕಮ್ಮಿ ಅನ್ ಬರ್ಸ ಯಾಕಡೆ ಜೋರು ಬತ್ತುಂಡು ಅದು ಮೊಬೈಲ್ ಬತ್ತೆಲ್ಲ ಪೋಡಿಗೆ ಒಂದುಂಡು ತೆಡ್ಲು ಬರೋದುಂಡತಿ ತೆಡ್ಲು ಮಿಂಚು ಬಣ್ಣ ಪೋಡಿ ಖಾಲಿ ಬರ್ಸ ಬತ್ತನ ಅಂಡ ಮಲ್ಲೆಜ್ಜಿಂದು ಈ ತೆಡ್ಲು ಮಿಂಚು ಗಾಳಿ ವಾ ಅವು ಮಾತಾಡ್ತು ಅಂಚ ಕರೆಂಟ್ಲ ಪೋತು ಒಂಜಿ ಕೂಡಲಿ ಚಿಮಿನಿ ಬತ್ತದ ಕುಳ್ಳದಿನಿ ಅಂಚ ಅಂಚ ಓಕೆ ಗಾಯ್ಸ್ ಯಾನು ಈತ ಲಾಗು ನೀಡಿ ಎಂಡ್ ಮಂತುಂದುಲ್ಲೆ ಅಂಚೆನೆ ಏರ್ ಮಾತ ಪೊಸದಾದ ಎನ್ನ ವೀಡಿಯೋಸ್ ಮಾತ ತೂವೊಂದುಲ್ಲಾರು ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಏನು ಮಲ್ಪಲೆ ಪೂಚಿ ಯಾ ಬೇಗ ಬೇಗ ಪಾತೆರ್ದು ಮುಗಿಪೋಡು ನಿನ್ನಿತ್ತು ಕೂಡ ಜೋರು ತೆಡ್ಲು ಗುದ್ದುಂಡಿತ್ತೆ ಬಾಯ್ ನನ್ನ ಹೊಸ ಲಾಗ್ ತಿಕ್ಕ ಟಾಟಾ